ವಿ4 ನ್ಯೂಸ್ ತನ್ನ OTT ಪ್ಲಾಟ್ಫಾರ್ಮ್ ವಿ4 ಸ್ಟ್ರೀಮ್ನ ಮೂಲಕ ಮನೋರಂಜನೆಯ ಮಹಾಪೂರವನ್ನೇ ಉಣಬಡಿಸಲು ಸಜ್ಜಾಗಿದ್ದು ವೆರೈಟಿ ಕಾರ್ಯಕ್ರಮಗಳು ಒಂದರ ಹಿಂದೊಂದರಂತೆ ಮೂಡಿಬರಲಿದೆ. ಎಲ್ಲ ಕಾರ್ಯಕ್ರಮಗಳ ಶೂಟಿಂಗ್ ಕೂಡ ಮುಗಿದಿದ್ದು ಪೋಸ್ಟ್ ಪ್ರೊಡಕ್ಷನ್ ಕೆಲಸಗಳು ಕಂಪ್ಲೀಟ್ ಆಗಿದೆ. ಈ ಪೈಕಿ ಒಂದು ಡಿಫರೆಂಟ್ ಆಗಿ ಬರ್ತಾ ಇರೋ ಕಾರ್ಯಕ್ರಮ ಅಂದ್ರೆ ಅದು ಅಂಚಮಾತ ಕಥೆ ಎನ್ನುವ ರಿಯಾಲಿಟಿ ಶೋ. ಈ ಶೋನ 2ನೇ ಎಪಿಸೋಡ್ ಈಗ ಭರ್ಜರಿಯಾಗಿ ಕಂಪ್ಲೀಟ್ ಆಗಿದೆ. ಸೊ ಈಗ ನೋಡೋಣ ಅಂಚಮಾತ ಕಥೆಯ 2ನೇ ಎಪಿಸೋಡ್ ಕಥೆಯನ್ನ. ಇದು ಈ ಹೊತ್ತಿನ ವಿಶೇಷ ಕಾರ್ಯಕ್ರಮ. ನಾನು ಕವಿತಾ ಮಾಣಿ. ವಿತಲ ಶೂರ ಮರುವೈ ಮಗಧೀರ ಹುಗುರುಡು ನೆಲಗೀರ ಕುಲಶೇಖರ. ಸುದ್ದಿ ಮನೋರಂಜನಾ ಕ್ಷೇತ್ರದಲ್ಲಿ ಈಗಾಗಲೇ ಪ್ರಸಿದ್ಧಿ ಪಡೆದುಕೊಂಡಿರುವ ವಿ4 ನ್ಯೂಸ್ ಇದೀಗ ವಿ4 ಸ್ಟ್ರೀಮ್ ಎನ್ನುವ OTT ಪ್ಲಾಟ್ಫಾರ್ಮ್ ಅನ್ನು ಆರಂಭಿಸಿದೆ. ಈಗಾಗಲೇ ಅನೇಕ ನಾಟಕ, ವೆಬ್ ಸಿರೀಸ್ ಹಾಗೂ ಸಿನಿಮಾಗಳ ಶೂಟಿಂಗ್ ಕಂಪ್ಲೀಟ್ ಆಗಿದೆ. ಈ ಮನೋರಂಜನೆಯ ಪಾಲಿಗೆ ಒಂದು ವಿನೂತನ ಸೇರ್ಪಡೆ ಅಂದ್ರೆ ಅದು ಅಂಚಮಾತ ಕಥೆ ಊರು ಆವಂದು ಎನ್ನುವ ನೂತನ ರಿಯಾಲಿಟಿ ಶೋ. ಹಾಗಿದ್ರೆ ಈ ಶೋನ 2ನೇ ಎಪಿಸೋಡ್ ಹೇಗಿರುತ್ತೆ, ಏನೆಲ್ಲ ಮನೋರಂಜನೆ ಸಿಗುತ್ತೆ, ಡೀಟೇಲ್ಸ್ ಬರ್ತಾ ಇದೆ ನೋಡಿ. ಕರಾವಳಿಯ ಮಾಧ್ಯಮ ಕ್ಷೇತ್ರದಲ್ಲಿ ಮೊಟ್ಟ ಮೊದಲ ಬಾರಿಗೆ ಮನೋರಂಜನಾ ಕ್ಷೇತ್ರದಲ್ಲಿ ವಿನೂತನ ಕಾರ್ಯಕ್ರಮವೊಂದು ಮೂಡಿಬರಲಿದೆ. ತುಳು ಭಾಷೆಯಲ್ಲಿಯೇ ಒಂದು ಅದ್ಭುತ ರಿಯಾಲಿಟಿ ಶೋ ಎನ್ನುವಂತೆ ಅಂಚಮಾತ ಕಥೆ ಉರುವಾವೊಂದು ಎನ್ನುವ ರಿಯಾಲಿಟಿ ಶೋ ಬರಲಿದೆ. ಈ ರಿಯಾಲಿಟಿ ಶೋನಲ್ಲಿ ಒಂದು ಡಿಫರೆಂಟ್ ಇದೆ. ಅದು ಏನಪ್ಪಾ ಅಂದ್ರೆ ತುಳು ಚಿತ್ರರಂಗದ ಖ್ಯಾತ ಕಲಾವಿದರು ಈ ಶೋನಲ್ಲಿ ಭಾಗವಹಿಸುವ ಮೂಲಕ ಕಾರ್ಯಕ್ರಮಕ್ಕೆ ಮತ್ತಷ್ಟು ಮೆರುಗು ನೀಡಲಿದ್ದಾರೆ. ಚಿತ್ರದ ಕಲಾವಿದರ ಸಾಧನೆ ಮತ್ತು ಅವರು ನಡೆದು ಬಂದ ದಾರಿಯನ್ನ ಈ ಶೋನಲ್ಲಿ ಎಳೆಯಾಗಿ ತೋರಿಸಲಾಗಿದೆ. ಇನ್ನು ವಿ4 ನ್ಯೂಸ್ ಇದೀಗ ವಿ4 ಸ್ಟ್ರೀಮ್ ಎನ್ನುವ OTT ಪ್ಲಾಟ್ಫಾರ್ಮ್ ಅನ್ನು ಆರಂಭಿಸಿರುವುದು ಎಲ್ಲರಿಗೂ ಗೊತ್ತೇ ಇದೆ. ನಾಟಕ, ವೆಬ್ ಸಿರೀಸ್ ಹಾಗೂ ಸಿನಿಮಾಗಳ ಶೂಟಿಂಗ್ ಕಂಪ್ಲೀಟ್ ಆಗಿದೆ. ಇದರ ಜೊತೆಯಲ್ಲಿ ಮನೋರಂಜನೆಯ ಪಾಲಿಗೆ ಒಂದು ವಿನೂತನ ಸೇರ್ಪಡೆ ಅಂದ್ರೆ ಅಂಚಮಾತ ಕಥೆ ಉರುವ ಮದು ಎನ್ನುವ ನೂತನ ರಿಯಾಲಿಟಿ ಶೋ. ಬಂಟ್ವಾಳದ ಪರಂಗಿಪೇಟೆಯ ಯುವಕರ ತಂಡ ಇದರ ಹಿಂದಿನ ರೂವಾರಿಗಳು. ಅಭಿಷೇಕ್ ಜೆ ಕೊಟ್ಟಾರಿ ಎಂಬ ಯುವ ಪ್ರತಿಭೆಯ ನಿರ್ದೇಶನದಲ್ಲಿ ಈ ರಿಯಾಲಿಟಿ ಶೋ ಮೂಡಿಬರ್ತಾ ಇದೆ. ನಿರೂಪಕರಾಗಿ ವರದರಾಜ್ ನೆತ್ತರಕೆರೆ ಅತಿಥಿಗಳನ್ನ ಮನೋರಂಜಿಸಿದ್ದಾರೆ. ಇನ್ನೋರ್ವ ಯುವ ಪ್ರತಿಭೆ ದೀಪಕ್ ಅವರು ಅಭಿಷೇಕ್ ಜೆ ಕೊಟ್ಟಾರಿ ಅವರಿಗೆ ಜೊತೆಯಾಗಿದ್ದಾರೆ. ಶೋನಲ್ಲಿ ಸಾಧಕರನ್ನ, ಚಿತ್ರರಂಗದ ಅತಿಥಿಗಳನ್ನ ಕರೆಸಿ ವಿಶೇಷ ಸಂದರ್ಶನದ ಮೂಲಕ ಪ್ರಮೋಷನ್ ಮಾಡಲಾಗುತ್ತೆ. ಜೊತೆಗೆ ವಿಶೇಷ ಹಾಸ್ಯ ಪಾತ್ರಗಳು ಮತ್ತು ವಿಶೇಷ ಪ್ರತಿಭೆಗಳ ಪ್ರತಿಭಾ ಪ್ರದರ್ಶನ ನಡೆಯಲಿದ್ದು ಇವೆಲ್ಲವೂ ಶೋನ ಮೆರುಗನ್ನ ಹೆಚ್ಚಿಸ್ತಾ ಇದೆ. ಅಂಚಮಾತ ಕಥೆಯ ಮೊದಲ ಎಪಿಸೋಡ್ನಲ್ಲೇ ಭರ್ಜರಿಯಾಗಿ ಮನೋರಂಜನೆಯ ಪ್ಯಾಕೇಜ್ ಅನ್ನು ವೀಕ್ಷಕರಿಗೆ ನೀಡಿದ್ದು ಇದೀಗ 2ನೇ ಎಪಿಸೋಡ್ನಲ್ಲೂ ಅದ್ಭುತ ಪ್ರದರ್ಶನ ವೀಕ್ಷಕರಿಗೆ ಸಿಗಲಿದೆ. ಅಂದಹಾಗೆ ಅಂಚಮಾತ ಕಥೆಯ ಸೆಕೆಂಡ್ ಎಪಿಸೋಡ್ನಲ್ಲಿ ಪೆಪ್ಪೆರೆರೆ ಚಿತ್ರತಂಡಗಳು ಭಾಗವಹಿಸಿದೆ. ಇನ್ನು ಶೋನ ನಡುವಿನಲ್ಲಿ ಬರುವ ಹಾಸ್ಯ ಪಾತ್ರಗಳಿಗೆ ಅತಿಥಿಗಳು ಕೂಡ ನಕ್ಕು ಪ್ರತಿಭೆಗಳನ್ನ ಪ್ರೋತ್ಸಾಹಿಸಿದ್ರು. ಅಪ್ಪಗ ನಂಗೆ ಫ್ಲಾಶ್ ಆಯ್ನಿ ಪೆಪ್ಪೆರೆ ಪಂಡ್ರೆ ಬಂಗಾಪನ್ ಗೊತ್ತಿತ್ತು ಬಂಗೋಡ ಒಂಜಿ ಸ್ವೀಟ್ನೆಸ್ ಉಂಡು. ರಾಹುಲ್ ಡಲ ಪಂಡ ಇಂಚೆಂಚ್ ಒಂಜಿ ಒನ್ ಲೈನ್ ಉಂಡು ಸ್ಕ್ರಿಪ್ಟ್ ಆರ್ಲೆತ್ತೇರೆ ನೋಟಿಗೆ ಅಂಚ ಒಟ್ಟು ಸ್ಕ್ರಿಪ್ಟ್ ಮಲ್ತ. ಸೊ ಎನ್ನ ಒಂಜೇಜಿನ ಪಂಡ ಆಸ್ ಎ ಆರ್ಟಿಸ್ಟ್ ಆದ್ ಯಾನ್ ಮಲ್ಪನ ಕೆಲಸ ಅಥವಾ ಯಾನ್ ಮಲ್ಪನ ಸಿನಿಮಾ ಅವಡ ಎಂಚಿನಲ್ಲ ಯಾನ್ ಒರಿಯನ್ ಲೆತ್ತೆಂದಾಂಡ ಎಂಕ್ ಯಾನ್ ಒಂಜಿ ಪ್ರಾಜೆಕ್ಟ್ ಕಮಿಟ್ ಅವಡಂದ ಎಂಕ್ ಸ್ಯಾಟಿಸ್ಫ್ಯಾಕ್ಷನ್ ಅವಡು ಎನ್ನ ರೋಲ್ ಒಂಜಿ ಇಂದು ತಿಕ್ಕೊಡು ಇನ್ನ ತಿಕ್ಕೊಡು ಗ್ರಿಪ್ ಒಂಜಿ ಜಸ್ಟಿಸ್ ತಿಕ್ಕೊಡು ಜಸ್ಟಿಸ್ ಓಕೆನಾ ನ್ಯಾಯ ತಿಕ್ಕೊಡು. ಸೊ ಅಂಚಾದೆ ಯಾನು ಕುಡೋರನ್ ಲೆಪ್ಪೋಡುಂದಾಂಡಲ್ಲ ಆಗಲ ಒಂಜಿ ಏತೆ ಪುದರ್ದ ಕಲಾವಿದೆಯೋಡ ತನ್ನ ದಾಲ ತನ್ನ ಕಲಾವಿದೆಯೋಡ ಆಗ ಒಂಜಿ ಜಸ್ಟಿಸ್ ತಿಕ್ಕೊಡು ಅಂಚಾದ ಸೂಟ್ ಆಪನ ಕ್ಯಾರೆಕ್ಟರ್ ಇಜ್ಜಿಂಡ ಲೆಪ್ಪನ ಸೀನಿಜ್ಜಿ ಅಂಚಾದ ರಾಹುಲ್ಗೂ ಸೂಟ್ ಆಪಿನ ಅಂಚಿನ ಕ್ಯಾರೆಕ್ಟರ್ ಇಜ್ಜಾನ್ ಅಂಚಾದ ರಾಹುಲ್ ಮಲ್ತಜಿ ಕರೆಕ್ಟ್ ಅದ ಸ್ಟಿಲ್ ಅ ಪಾರ್ಟ್ ಆಫ್ ನಿಜವಾದ ಜಸ್ಟಿಸ್ ಸಿಕ್ಕ ಆಕ್ಚುಲಿ ಇಡೀ ಸಿನಿಮಾ ಇಂಚಿನ ಪಂಡ ಅವು ಎಂಚಿನ ಡೈರೆಕ್ಟರ್ ಪಂಡ ಕ್ಯಾಪ್ಟನ್ ಆಫ್ ದಿ ಶಿಪ್ ಬಟ್ ಎಂಗಳು ಆಲ್ಮೋಸ್ಟ್ ಏನ್ ಗೇರ್ ಬಾಟ್ರ್ ಮತ್ತಾಗ್ಲಿದ್ದೇರು ಸೀಕ್ವೆನ್ಸ್ ಒಂಜಿ ಸಾಂಗ್ ಬೋಡ್ತು. ಸೊ ಎಂಕ್ నేను ఇంబెరడనే బరే పోవడం అప్పగన్ ఫిక్స్ ನಮ್ಮ ಗುರುಡ ಪಂಡನ ಇಂಚೆಂಚ ಅಂದ್ ನಮ್ಮ ಮತ್ತೊಂದು ಟೀಮ್ ನಮ್ಮ ಡಿಸ್ಕಷನ್ ಮಲ್ತಂಡು ಸುರುಡ್ ದಿಂಚಲ ಜೆಪಿ ನಮ್ಮೊಟ್ಟಿಗೆ ನಿಂತು ಅಂಚ ಡಿಸ್ಕಷನ್ ಮಲ್ತಂಡು ಓಕೆ ಚೋಟೋಡ ಬರಿ ಪುಂಡು ಚೋಟು ಎಂಚ ಪಂಡ ಒಂಜಿ ಐತ ನಮ್ಮ ಅಂಚೆ ಮುಡಿಗೆ ರಂಚಕೊಂಡ ಬೆಚ್ಚ ಬೆಚ್ಚ ನಿರ್ದೋಸೆ ಮಲ್ತು ಬರ್ಬೆರೆ ಅಂಚವು ಅಂದೆ ಶೋಬೆರೆ ಒಂಜಿ ಲೈನ್ ಬಾಯ್ದು ಅಲಕ ನಾಚೇಟದು ಮಾತ್ರ ತುಲಿ ಅತಳ ವಿತ್ತಳ ಚೂರ ಮರುವೆ ಮಗದೀರ ಎಂಜಾದನ್ ಶೋಬೆ
ದಾರಿ ಪಂಡ ದಾರಿ ತಿಳ್ತಂತೆ ಲಾಗಿತ್ತು ಪ್ರತಿ ಲೈನ್ లో ಮಜಾ ಇತ್ತಂಡು ಒಂದು ಸೂಪರ್ ಅಂದ ಎಲ್ಲ ಪಂಡೆ ಅಂಚ ಟೋಟಲ್ ಲಿರಿಕ್ಸ್ ರೆಡಿ ಆಂಡ್ ಆಯ್ದು ಅವೇ ಒಂಜಿ ಆಯ್ದು ಬೊಕ್ಕ ಎರಡ ಪನ್ಪೋನು ಅಂದನಾಗ ಭೋಜನನೇ ಪನ್ನೊಂದು ಫಿಕ್ಸ್ ಆಂಡ್ ನಮ್ಮ ಇಲ್ಲಡು ಎನ್ನ ಇಂಕುಂದು ಮರನಿ ಕಾಪಿ ಕಾಡ್ಲ ಪಂಡಿದು ಪ್ರಾಯದತ್ತಲ ಭಾಷೆ ತರಂಡೆ ಪನ್ಪಿಂಗೆ ಇದು ಅದಕ್ಕೆ ಬಿಕ್ ಎಂಗ್ಲಿಗೆ ಅದು ಪಾಯತ್ ಜೊತೆ ಪನ್ಲೆ ದೊಡ್ಡ ನಕಲ್ ಎದುಡು ನಮ್ಮ ಪಾತ್ರನಾಗ ಅಲ್ನ ತಾರೆ ಕಟ್ ಮಲ್ಪ್ಲ ಅಂಚನೆ ಪನ್ನಂತೀನಿ ಅಂಚೆ ದೊಡ್ಡ ನಕಲ್ ತಾರೆ ಕಟ್ ಮಲ್ಪ್ಲ ಪನ್ನಂತೀರಿ ಇಂಗ್ಲಿಷ್ ಅವು ಕುಸ್ಕುಸ್ ತಿನ್ನೋದಿತ್ತೀನಿ ಮೆಲ್ಲ ಕಂಡು ತಿಂತು ಕುಸ್ಕುಸ್ ನಮ್ಮ ದಿಲ್ ಕುಸ್ತಕ ಅತ್ತತ್ತು ಕುಸ್ಕುಸ್ ಅವು ಇಂಚ ಉಂಡೆನೆ ಕುಸ್ಕುಸ್ ಗೊತ್ತಾಯ್ತಾ ಕುಸ್ಕುಸಿ ಸಜ್ಜಿಗೆ ಲೆಕ್ಕನೆ ಸಜ್ಜಿಗೆ ಒಂಚೂರು ದಪ್ಪ ಉಂಟು ಐತ ವಿಷಯದಾದ ಪಂಡ ಅವು ನುಪ್ಪು ಇರೆಗೆ ದಾದ ಮತ್ತ ಬೆನಿಫಿಟ್ ತಿಕ್ಕೊಂಡು ಅವೇ ಬೆನಿಫಿಟ್ ಆಯ್ತುಂಡು ಲೇಕಿನ್ ನುಪ್ಪು ಇರೆ ದಾದ ಎಡ್ಡೆಜ್ಜಿ ಅವು ಐಟಿಜ್ಜಿ ಬೊಕೊಂಜಿ ರಾವಲನ್ನ ಎರಡಕ್ಕೆ ನೋಡು ಶೋಭನೆ ಸೆಟ್ಟಡ್ ಹೊರ ಗರಂ ಅದು ನೆರ್ತಿನ ಅಂಚಿನದಲ್ಲ ಇನ್ಸಿಡೆಂಟ್ ಒಟ್ಟಾರೆ ಕೂಲ್ ಇತ್ತಿರಾರೆ ಕೈತಲೆ ಪೋಂದಿತ್ತಿಜ್ಜ ಏರಾದ ಚೇರದ ಕೈತಲೆ ಒಟ್ಟಿಗೆ ನಮ್ಮ ಪುರ ಇಲ್ಲ ನಿಂಚು ಕ್ಲೋಸ್ ಇಲ್ಲ ಒಂದು ಲೈಟ್ ಪುರ ಸಸರ ಅಂಚ ಪುರ ಮಲ್ಲಕಲ ವೆಚ್ಚನೆ ಪುರ ನಮ್ಮ ದಿಪ್ಪೆ ಐಬಕ ನಮ್ಮ ಮತ್ತ ಸಂಬಂಧಿ ಜನಕ ಮತ್ತೊಂದಾಡ ఒక ಐತಾ ಇರಿ ಆಕ್ಚುಯಲ್ ಎಕ್ಸ್ಪೀರಿಯನ್ಸ್ ಕೆ ನೋಡು ಪ್ರೊಡ್ಯೂಸರ್ ಆರ್ ಬೆಚ್ಚಾ ತೆರ ಇಜ್ಜರ ಆಗ ಎಲ್ಲಿ ನಿಂಚು ಕ್ಲೋಸ್ ಇಚ್ಚಿಡಾರ ದಾನ ಪಾರ್ಟ್ನ ಬೆಚ್ಚಾತೆ ಓ ಎಂಗ್ಲ 15 ವರ್ಷದ ಫ್ರೆಂಡ್ಸ್ ಎಂಗ್ಲ 15 ವರ್ಷದ ಶಾನ್ಲ ನಿಶಾನ್ಲ ನಿಶಾನ ಗೊತ್ತಿಜ್ಜ ಯಾನ್ ಪಂತಜಿ ನಿಕ್ಲ ಮರಲ ಮಾತೆಲ್ಲ ಎಂಕುಲು ಆರು ಎಂಕುಲು ಬೆಚ್ಚತ್ತು ರಾತ್ರಿ 16 ಗಂಟೆ ಮುಟ್ಟಲ ಎಲ್ಲ ಕಾಂಡ ಇದು ಇಂಚಿಂಚಿನ ಐಟಮ್ ಬೋರ್ಡು ಅವು ಕಾಂಡ ಇಂಕು ರಾತ್ರಿ ಇಡೀ ಜೆಪ್ಪೆರ ಪನ್ಪುರ ಹೆಂಗ್ ಬೇಜಾರು 16 ಗಂಟೆ ಇರ್ತಕ್ಕ ತಿಕ್ಕುಜಿ ಗೋಡೆ ಮುಟ್ಟ ಬಂಡ ಶೂಟಿಂಗ್ ಟೈಮ್ ಮೇರನ ಕಾಲ್ ಬರ್ಕೊಂಡು ಬಂಡ ಪೂಡಿಗೆ ಅದು ನನೋರದ ಅಂದ್ರಿ ಮಾತಾಡ್ಲ ಬಂದ್ಪೇರು ಕುಡಿಸೇಕರೆ ಎಂದು ಅಂಡ ಒರಿಯ ಜನ ಬಂತಿಜರು ಶೇಖರ ಬಲ ಕುಡಿಲ ವಿಷಯ ವಿಷಯ ಇಟ್ಟನು ಮಾತ್ರ ಓ ವರದ ಕೇಂಡಿ ಬೇಜಾರ ಸೊಂಟ ಬೇನೆ ಬೇಜಾರ ಅತ್ತು ಲವ್ವರ್ ಕೈ ಕೊರಿಯಲ್ಯ ಈರ್ ಕಾರ್ ಕೊರಡಿತ್ತನು ಯಾನ್ ಈ ನಮ್ನೆ ಬೇಜಾರು ಇಲ್ಲ ಮೇ ಮಕ್ಕಳ ಮಲ್ಪಿ ಏನ ಮಗನ ಲವರ್ ಇರ್ನಾನೆ ಫಸ್ಟ್ ಟೈಮ್ ನಾನು ಈತ ಬೇಜಾರು ಎನ್ನ ಹೃದಯ ಸಮುದ್ರ ಅಲೆಕಲು ಲಕ್ಕದು ಪಡೊಂದುಂಡು ಓ ಎನ್ನ ಮೋಕೆದ ಚಿನ್ನು ಈಯೇ ಎನ್ನ ಅಂತರಂಗದ ಕಣ್ಣು ಈಯೇ ಎನ್ನ ಅಂತರಂಗದ ಕಣ್ಣು ನಿನ್ನ ಮೋನೆ ಎಪ್ಪಲ್ ಹಣ್ಣು ಹಾಲ್ ಪಾಡಲಿ ಇರ್ನ ಬಾಯಿಗೆ ಮಣ್ಣು ವರದ ಎಂಕ ಸೈಯಡಿಯ ಯಾಂದಾದ ಬಲ್ಪಡಿಯ ಶೈಲಿ ಶೈಪುನಿ ಅದ ಎಂಚ ಸೈಯಡುಂದು ಎಂಗುಲಿ ಇಡೀ ಪೆಪ್ಪರ್ ಟೀಮ್ ಇರಗ ಆಲ್ ದಿ ಬೆಸ್ಟ್ ವನಕ ಒಕ್ಕಡೆ ಈ ರಿಲೀಸ್ ಆವಡು ಒಂಜಿ ಶೋ ತೂದು ಬೊಕ್ಕ ಸೈಲಿ ಮರ ಆಡಿಯನ್ಸ್ ಗಳು ಎಂಚಿನಯ ಟಿಕೆಟ್ ಯಾನ ಸೈಯನ ಟ್ರೈ ಮಾಡ್ತೆ ವಿಷ ಪರಿಯರ ವಿಷ ಇಜ್ಜಿ ಐದಕ್ಕ ಬಲ್ಲ ಇರ್ತಾನೆ ಬಲ್ಲ ತಿಕ್ಕಿಜಿ ಸೀದಾ ಕೆದಕು ಬಾಯ ಕದಿಜ್ಜಿ ಧೈರ್ಯ ಆಯ್ತು ಕೆದ್ದುಂಡು ಧೈರ್ಯ ಆಯ್ತು ಇದಪ್ಪ ಮಂಡ್ಯ ಚಾಂಪಿಯನ್ ಸೈಯರ ತಿರುಗಿ ಓಂಡಲ ಮಾಸ್ಕ್ ದೇತದು ಕೋವಿಡ್ ಆಸ್ಪತ್ರೆ ಬೋಲಿ ಕಾರ್ಯಕ್ರಮದುದ್ದಕ್ಕೂ ಭರಪೂರ ಹಾಸ್ಯದ ಹೊನಲು ಹರಿದು ಬಂತು. ಪೆಪ್ಪೆರೆರೆ ಚಿತ್ರದ ನಿರ್ದೇಶಕ ಶೋಭರಾಜ್ ಪಾವೂರು ಅವರು ತನ್ನ ವೃತ್ತಿ ಜೀವನದ ಬಗ್ಗೆ ಹಂಚಿಕೊಂಡಿರೋದು ಮಾತ್ರವಲ್ಲದೆ ಡ್ರಾಮಾದ ಮೂಲಕವೇ ಚಿತ್ರರಂಗಕ್ಕೆ ಕಾಲಿಟ್ಟೆ ಅಂತ ಹೇಳಿಕೊಂಡ್ರು. ಇನ್ನು ಶೋಭರಾಜ್ ಪಾವೂರು ಈಗಾಗಲೇ ಚಿತ್ರರಂಗದಲ್ಲಿ ಗುರುತಿಸಿಕೊಂಡಿದ್ದಾರೆ. ಎಕ್ಕಸಕ್ಕ ತುಳು ಚಿತ್ರದಲ್ಲಿ ಶೋಭರಾಜ್ ಪಾವೂರು ಅವರ ನಟನೆ ಅದ್ಭುತವಾಗಿತ್ತು. ಇವರ ಕೆಲ ಡೈಲಾಗ್ ಕೂಡ ಸಿಕ್ಕಾಪಟ್ಟೆ ಫೇಮಸ್ ಆಗಿಬಿಟ್ಟಿತ್ತು. ಧಾರಾವಾಹಿಯಲ್ಲೂ ಅದ್ಭುತ ನಟನೆಯ ಮೂಲಕ ತಮ್ಮದೇ ಆದ ಅಭಿಮಾನಿ ಬಳಗವನ್ನ ಒಳಗೊಂಡಿದ್ರು. ಎಲ್ಲಾ ಪಾತ್ರದಲ್ಲಿ ನಟಿಸಿ ಸೈ ಎನಿಸಿಕೊಂಡ ನಟರು ಕೂಡ ಹೌದು. ಈ ಸಿನಿಮಾಗ ಆಯಲ ಬೋರ್ಡು ಇಂಬೆಲ ಬೋರ್ಡು ಪಾಡೋದಿನ ಆ ರೋಲ್ ದ ಡಿಮ್ಯಾಂಡ್ ಇತ್ತು ನಂಚ ಅಂಚ ಅದು ಪ್ರತಿ ಒಂಜಿಲ ಆಯಾ ಆರ್ಟಿಸ್ಟ್ಗೂ ಸೂಟ್ ಆಪನ್ ಅಂಚಿನ ಕ್ಯಾರೆಕ್ಟರ್ ಇತ್ತು. ಅಕುಲ್ ಅಂಚಿನ ಆ ಕ್ಯಾರೆಕ್ಟರ್ ಪಂಡಿಸಾತ್ ಅವೇನು ಬಹುಶಃ ಅನುಭವಿಸದು ಮಲ್ತದೇರು ಬಂದೆ ಅಂಚೆ ಇನಿಯನ್ ಪ್ರೌಡ್ ಬಾರಿ ಹೆಮ್ಮೆಡ್ ಬಂಪೆ ಹೈಯೆಸ್ಟ್ ಇನ್ ಸೋಷಿಯಲ್ ಮೀಡಿಯಾ ಟ್ರೋಲ್ ಆಪುಣಂದ ಅರವಿಂದ್ ಬೋಳಾರ್ನ ಏಸದ ಇತ್ತೆ ಯಾನಿದೆ ಕುಡೊಂಜಿ ಪ್ರಾಮಿಸ್ ಮಲ್ಪೆ ನೇಡ್ದು ಬೊಕ್ಕಿರಾರ ಎಷ್ಟು ಟ್ರೋಲ್ ಆಪುಣಂದ ಪೆಪ್ಪರೆ ಅಂಚ ಸೊ ಡೈಲಾಗ್ಸ್ ಆವಡು
ಇಂದು ಮಾತ ಒಂಥರ ಹೊಸತನ ಉಂಡು ಪಂಡ್ರೆ ಖುಷಿ ಉಂಡೆ ಬೊಕ್ಕ ಏಸಗ್ಲನಿಗೆಲ್ಲ ಕಂಪ್ಯಾರಿಸನ್ ಇಜ್ಜಿ ಏಸ ಬೇತೇನೆ ಇಂದು ಬೇತೇನೆ ಏಸ ಇರೆಗ್ ಸಿನಿಮಾಟೋಗ್ರಫಿ ಬೊಕ್ಕ ಇರೆಗ್ ಒಂಚೂರು ನಮ್ಮ ಊರು ನಮ್ಮ ನೇಚರ್ ನಮ್ಮ ಗುತ್ತುದಿಲ್ ನಮ್ಮ ಬಾಂಧವ್ಯ ಐತ ಪಿರಾವಿತ್ತು ಇಂದು ಅಂಚೆಜ್ಜಿ ಇಂದು ಒಂಥರ ಕಾನ್ಸೆಪ್ಟ್ ಬೇತೆ ಅಂಚ ಇರೆಗ್ ಟಚ್ ಆವಡು ನಂಡಿರೆ ಗೊತ್ತಿತ್ತಿನ ಕಂಟೆಂಟ್ನ ಯಾನು ಬೇತೆ ರೀತಿ ನೋಡಿ ಯಾನು ಎನ್ನ ರೀತಿರ ಅಥವಾ ಬೇತಿರಿ ಇರಿಗ ಅನ್ನತ ಮರ ಏನು ಪನ್ಪಿಲಕ ಏನು ಪನೋಡಿರಿ ಸೊ ಅಂಚ ಟ್ರೈ ಮಲ್ದ ಅಂದು ನಮ್ಮ ಉಲಾಯ್ದ ಕತೆ ಹೊಸಾತು ಒಂಜಿ ಅದನ್ನ ಬೇತೆ ಲೋಕರ್ದ ಕಂದನ ಕತೆ ಇತ್ತು ನಮ್ಮ ಉಲಾಯ್ದನೇ ಒಂಜಿ ಕತೆ ಎಂದು ಈ ಸಿನಿಮಾಡು ತುಳುನಾಡದ ರಂಗ ದಿಗ್ಗಜರ 10 ಜನ ಉಲ್ಲೇರು ಇವನ್ ಬಹುಶಃ ಫಸ್ಟ್ ಟೈಮ್ ಈತು ಜನಲ ಒಟ್ಟು ಗುಪ್ಪುನು ಫಸ್ಟ್ ಟೈಮ್ ಫಸ್ಟ್ ಮೂವಿ ಈತು ಜನ ಆರ್ಟಿಸ್ಟ್ ನಕಲ್ನ ಕಾಪಿಕಾಡ್ ಸರ್ ಅವಾರ್ಡ್ ನವೀನ್ ಅಣ್ಣೆ ಅವಾರ್ಡ್ ನವೀನ್ ಪಡೀಲ್ ಭೋಜರಾಜ್ ಮಂಜೂರ್ ಅರವಿಂದ್ ಬೋಳಾರ್ ಸಾಯಿ ಕೃಷ್ಣರ್ ಸತೀಶ್ ಬಂದಲೆ ದೀಪಕ್ ರೈ ಪಣಾಜೆ ಅವೆಡ್ದು ಬೊಕ್ಕ ಉಮೇಶ್ ಮಿಜಾರ್ ಅವೆಡ್ದು ಬೊಕ್ಕ JP ಅರುಣು ಯಾನ್ ಚೈತ್ರ ಸಾಧಾರಣ ಒಂಜಿ ರಂಗಭೂಮಿದ ಎಕ್ಸ್ಪೀರಿಯನ್ಸ್ ಇತ್ತನಗೂ ಸಾಧಾರಣ ಮಾತಿರಲಿಲ್ಲ. ಇನ್ನು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ತೀರ್ಪುಗಾರರಾಗಿರುವ ನಟಿ ಚೈತ್ರ ಶೆಟ್ಟಿ ಅವರು, ನಟ ಹಾಗೂ ನಿರ್ದೇಶಕ JP ತುಮಿನಾಡು ಅವರು, ನಟ ರಾಹುಲ್, ನಿರ್ಮಾಪಕರಾದ ನಿಶಾನ್ ಕೆ ಭಂಡಾರಿ ತಮ್ಮ ಚಿತ್ರದ ಕುರಿತು ರಿಯಾಲಿಟಿ ಶೋನಲ್ಲಿ ಹಂಚಿಕೊಂಡಿದ್ದಾರೆ. ಉಳಿದಂತೆ ತುಳುನಾಡಿನ ರಂಗ ದಿಗ್ಗಜರೆಲ್ಲರೂ ಅಭಿನಯಿಸಿದ ಪೆಪ್ಪೆರೆರೆ ಪೆರೆರೆ ಸಿನಿಮಾದ ಮಾತುಕತೆ ರಸವತ್ತಾಗಿತ್ತು. ನಿಜವಾದ ನಮಕೊಂಜಿ ಫಸ್ಟ್ ಇಷ್ಟ ಅವಡು ಫಸ್ಟ್ ನಮಕ್ ತೂನಗನೆ ಅಂದು ಮಾರೆ ನಮ್ಮ ಮನಸ್ಸು ಒಲ ಬಂದು ಮುಂಜು ಓಲ ಬೋರ ನಂಜತ್ತು ನಮಕ್ ಫಸ್ಟ್ ಇಷ್ಟ ಆಪುಂಡು ಆ ಧೈರ್ಯಡ್ ಪಾತೆರೆ ಸ್ಟಾರ್ಟ್ ಮಂದಿನಿ ಅರ್ಥನೆ ಬೊಕ್ಕ ಇಂಚಿನ ಸಿನಿಮಾ ಏಸದಲ್ಲ ಸಾಂಗ್ ಮಾತಾ ಎಡ್ಡೈತು ಕೆಲವು ಸಿನಿಮಾದ ಸಾಂಗ್ ಎಡ್ಡೈತು ಮಾತಾ ಸಾಂಗ್ ಎಡ್ಡೆಪ್ಪು ನಂಚಿಂದ ಒಂಜಿ ಸಿನಿಮಾ ಪೆಪ್ಪರೆ ಸರಿ ಮೂವಿದ ಬೇರೆ ಓಡೆ ಮುಟ್ಟ ಬತ್ತಿದ ಫುಲ್ ಮೂವಿ ರೆಡಿ ಇಲ್ಲ ಪುರ್ಸೋತುಂಡ ತಂದು ಒಂಚೂರು ಕೆಲಸ ಬೊಕ್ಕ ಇರಿಗೆ ಕ್ಯಾರೆಕ್ಟರ್ ಬಗ್ಗೆ ಪನ್ಪುಂಡಲ್ಲ ಎವ್ರಿ ಕ್ಯಾರೆಕ್ಟರ್ ಒಂಜಿ ಹೀರೋ ಪಂಡಿಸಾತಕ್ಕೆ ನಂಗೆ ಒಂಜಿ ಉಂಡು ಎಷ್ಟೋ ಜನ ನಮ್ಮ ಸಿನಿಮಾ ಮಲ್ಪ ಪಂಡಿಸಾತಕ್ಕೆ ನಂಗೆ ಒಂಜಿ ಕಾಲ್ ಬರ್ಪುಣ ಮೆಸೇಜ್ ಬರ್ಪುಣ ಎಂಕಲ್ ಒಂಜಿ ಹುಡುಗಿಯಲ್ಲಿ ಎಡ್ಡೆವಲ್ಲ ಸಿನಿಮಾ ಇತ್ತಿನ ಕೊರ್ಲಿ ಎಡ್ಡೆವಲ್ಲ ಎಂಚ ಗೊತ್ತುಂಡು ಎಲ್ಲ ಅಟ್ಟೋಪ್ಪು ದೆಂಜಿದಲ್ಲ ನಮ್ಮ ಏನ ಪಂಡ ಹೀರೋ ಆಯ್ಸತ್ಗಾಯ್ ಜಿಮ್ಗೆ ಬೋಡು ನಮ್ಮ ಸೊ ಅಂಚಜ್ಜಿ ಮೂಲ ಹೀರೋಯಿಸಂ ಪಂಡ ಏರೆಗಾಯ್ ಪೆಟ್ಟಿಸ್ಟ್ 10 ಜನ ಕಾಕು ಜಾಯನೆ ಪೆಟ್ಟಿನ್ಪಿ ಅಂಚ ಇಂಚನೆ ಎಪ್ಪಿ ಬೋಡ್ತುಂಡ ಅಂದೆ ಓಕೆ ಚಂಗುವಿಂದಲ ಕೆಪ್ಪಿ ವಿಲನ್ ಪಂಡ ಅಂಚೆ ಪೂಜೆ ಆಯ್ ಸೈರ್ ಒಪ್ಪಲ ಕೆಪ್ಪಿ ಅವ್ ನೀತೆ ಕುದ್ದಿ ಎಪ್ಪಿ ಮೂಜಿ ಕೂಡ ಲೆಂಚಿ ಲೆಂಚಿನಲ್ಲಿ ಭಯಂಕರ ಇರ್ನ ಲೆಂಚಿದೊಂದು ಅಧ್ಯಾಯ ಪಲ್ಲೆ ಪೆಪ್ಪರೆ ಎಲ್ಲ ಲೆಂಚಿಗ್ಲು ಪುನ ಪೆಪ್ಪರದ ಒಂದು ಶೋಕದ ಟೈಟಲ್ ರೆಡಿ ಆಗಿತ್ತು ಒಂದು ಶೋಕದ ಥ್ರೆಡ್ ಎಲ್ಲ ರೆಡಿ ಮಾಡ್ಲಿರ್ತಾರೆ ಒಂದು ಶೋಕದ ಸ್ಟೋರಿ ಎಲ್ಲ ರೆಡಿ ಇತ್ತು ಶೋಭನ್ಯಾರ್ನ ಬ್ಯಾಂಗ್ಳೂರ್ದ ಇಲ್ಲ ಎತ್ತಿದ್ದು ಬ್ಯಾಂಗ್ಳೂರು ಎಂಕ್ ನೆತ್ತ ಫಸ್ಟ್ ಸ್ಟೋರಿ ಪಂಡ ದೆನ್ ವಿ ಡಿಸೈಡೆಡ್ ರಪ್ಪ ನೀನು ಕುಡ್ಲಾ ಪೋಯಿ ಸ್ಟಾರ್ಟ್ ಮಲ್ಬೋಗ ಅಂದ್ ಸೊ ಕುಡ್ಲಾದ ಸಿಟಿ ಹಿಡ್ದು ಪೂರ ದೂರ ಶೋಭಣ್ಣನ ಪಾವೂರ್ಗು ಹೋದು ಆ ಟ್ಯಾರಿಸ್ಟ್ ಕುಲೊಂದು ಖಾಲಿ ಕುಲೋಂಡು ಅಲ್ಪ ಒಂಜ ಪೂಂಜೆ ಕೆಲೆಪುನ ಒಂಜಿ ಸೌಂಡ್ ಗೇಂಡು ಇಜಿನ ಅಲ್ಪ ದೂರಡ್ ಒಂಜಿ ಝರಿ ಉಂಡು ಆ ಝರಿ ತೊಂಜಿ ಸೌಂಡ್ ಗೇಂಡು ಆತೆ ಅವ್ನು ಬಿಟ್ಟು ಬೆದ ದಾಲೆಜ್ ಐತೆ ನಡೂಟು ಕುಲೊಂದು ಬರೇರೆ ಶುರು ಮಂತಿನ ಸೊ ಮೂಲು ನಮ್ಮ ಬಜೆಟ್ದ ವಿಷಯ ಮತ್ತು ಮುಲ್ಪ ನಂಗೆ ಗೊತ್ತಿತ್ತು ವಿಷಯ ಅಂಚಾದಿ ಪುನಃ ಆಂಡಲ ನಿಕ್ಲೊಂಜಿ ಈತು ಒಂಜಿ ಗ್ರ್ಯಾಂಡ್ ಅದನ್ನು ಸೆಟ್ ಪಾಡ್ದು ದಾದನ ಒಂಜಿ ಮಲ್ಪಡು ನಿಕ್ಲ ತುಡಿತೋಗು ಫಸ್ಟ್ ಎಂಗ್ಲು ಒಂಜಿ ಅಪ್ರಿಷಿಯೇಟ್ ಮಲ್ಪ ಫಸ್ಟ್ ಒಂಜಿ ನಮ್ಮನ್ನು ಲೆತ್ತಿನೆಕ್ ಎಂಕುಲು ಒಂಜಿ ಟಿ ಶರ್ಟ್ ಮತ್ತು ಪಾಡೋ ಬತ್ತದ ಒಂಜಿ ಹಿಂದೆ ಎಂಕಲ ಪಿಕ್ಚರ್ ಅಂದ ಎಂಕುಲು ಒಂಜಿ ಅವಕಾಶ ಎಂಕ್ಲಿಗೆ ನಿಜವಾದ ಬಂದ ಸೊ ನಿಕ್ಲಿಗೆ ಒಂಜಿ ಥ್ಯಾಂಕ್ ಯು ವೆರಿ ಮಚ್ ಸರ್ ಖುಷಿ ಅಂಡ್ ಲಾಕ್ಡೌನ್ ಆದ ಹಿಡಿದು ಬೊಕ್ಕ ಎಂಕ್ಲ ಒಲೋಲಿತ್ತ ಕಂತ ಹಿಡಿದು ಬೊಕ್ಕ ಒಂಜಿ ಕಡೆ ಸೇರ್ಪು ಅದ ನಿಕ್ಲ ಇಲ್ಲಾಗ್ಲೆತ್ತದು ಒಂಜಿ ಆತು ತೆಲ್ತ ನಿಕ್ಲೊಟ್ಟಿಗೆ ಎಂಕುಲ್ಲ ತೆಲ್ತ ಮಸ್ತ್ ತೆಲ್ತ ಮಸ್ತ್ ಎಂಜಾಯ್ಮೆಂಟ್ ಬಂತ ಅಂಚೆನೆ ಬೊಕ್ಕ ಡೆಡ್ ಆಕ್ಟರ್ ನಕ್ಲು ಬತ್ತದ ಅಕ್ಲ ಪರ್ಫಾರ್ಮೆನ್ಸ್ ಕೊರಿ ರೆಡ್ ಕಾರು ನಮ್ಮ ಶಶಿಕಲಾ ಬಾರಿ ಎಡ್ಡೆ ಸೂಪರ್ ಒಂಜಿ ಟ್ಯಾಲೆಂಟ್ ಆರು ಮಸ್ತ್ ಖುಷಿ ಅಂಡ್ ನನ್ನತ್ ಎಡ್ಡೆ ಎಪಿಸೋಡು ಮಂತದ ಪೋಲೆ ಅವೇ ನಮ್ಮ ಪೆಪ್ಪೆದ ಸಕ್ಸಸ್ಗಳ ನಮ್ಮ ಮೂಲೆ ಅವೇನು ಸೆಲೆಬ್ರೇಟ್ ಮಾಡ್ಬೋಗ. ನೋಡಿದ್ರಲ್ವಾ ವೀಕ್ಷಕರೇ, ಇದು V4 ನ್ಯೂಸ್ನ V4 ಸ್ಟ್ರೀಮ್ ಅನ್ನುವ OTT ಪ್ಲಾಟ್ಫಾರ್ಮ್ ಮೂಲಕ ಮೂಡಿಬರಲಿರುವ ವಿನೂತನವಾದ ಕಾರ್ಯಕ್ರಮದ ಬಗೆಗಿನ ಡೀಟೇಲ್ಸ್. ತುಳು ಭಾಷೆಯ ಇತಿಹಾಸದಲ್ಲಿ ಮೊದಲ ಬಾರಿಗೆ ವಿನೂತನ ಪ್ರಯತ್ನ ಮೂಡಿಬರ್ತಾ ಇದೆ. ನಮ್ಮ ನೂತನ ಪ್ರಯತ್ನಕ್ಕೆ ನಿಮ್ಮ ಸಲಹೆ, ಸಹಕಾರ, ಪ್ರೋತ್ಸಾಹ ಸದಾ ಇರಲಿ ಅಂತ ಆಶಿಸ್ತಾ
ಇದಾಗಿತ್ತು ಈ ಹೊತ್ತಿನ ವಿಶೇಷ ಕಾರ್ಯಕ್ರಮ. ನಿರಂತರ ಸುದ್ದಿ, ಮಾಹಿತಿ, ಮನೋರಂಜನೆಗಾಗಿ ನೋಡ್ತಾ ಇರಿ V4 ನ್ಯೂಸ್. ಮುನ್ನುಡಿ ಮುನ್ನಡೆಗಾಗಿ.